ಹೆಂಗಲ್ಲ ಸಾನ್ವಿ ತುಲಿ ಮುಲ್ಲು ಅಮ್ಮೇರ್ ನೊಟ್ಟು ಪೈಪ್ ತೊಂದೀರ್ ಹೆಲ್ಪ್ ಮಲ್ಪನ್ಗೆ ಹೆಲ್ಪ್ ಹಾಯ್ ಲವರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಇಂಥ ವ್ಲಾಗ್ ದಾದ ಬಂಡೆ ಇನ್ನಿತ ರೂಟೀನ್ ದ ವ್ಲಾಗ್ ಅಂಚನೆ ಇನಿ ಫಾರಿನ್ ಇರ್ದೇನ ಮರ್ಮಯ ಬರೋದಿಲ್ಲ ಅಕ್ಲೇನು ಲೆತ್ತೊಂಬರ್ಪಿನ ವೀಡಿಯೋನ್ಲಾನ್ ಇನಿ ಪಾಡ್ವೆ ಮಸ್ತನ ಕನ್ಫ್ಯೂಷನ್ ಇತ್ತಂಡೆ ರಾಜರ್ನ ಮೆಗ್ದಿ ಏರ್ ಅನ್ಪಂದೆ ಅವ್ರನ್ನ ಓನ್ ಮೆಗ್ದಿ ಬರೋದಿಲ್ಲೇರಿನಿ ಫಾರಿನ್ ಇರ್ದು ಬರೋದಿಲ್ಲ ಸೊ ಅಕ್ಲೇನ ಲೆತ್ತೊಂಬರ್ಕ ಅಂಚನೆ ಹೆಂಗೆಲ್ಲ ಮರ್ಮಯನ ಬರ್ತಡಲ್ಲ ಅಂದ್ಕಿಂತ ಎಳ್ಳೆ ಮಟ್ಟದ ಸರ್ಪ್ರೈಸ್ಲ ಕೊರ್ರೆ ಅಂಡ್ ಪಂದು ಸೆಲೆಬ್ರೇಷನ್ ಮನ್ಪುಗ ಪಂದುಲ್ಲ ಅಂಚ ಸಾನ್ವಿ ಆಲ್ರೆಡಿ ಜೈದರ್ ಗೈಸ್ ಲಕದ ಜೇರು ಇತ್ತೆ ಮಾರ್ನಿಂಗ್ ದ ರೂಟೀನ್ ಸ್ಟಾರ್ಟ್ ಮನ್ಪೇನು ಅಲ್ಲಿ ಜೈದೋಲು ಸೊ ಅಂಚ ಸರಿಯಪ್ಪಣ್ಣ ನಮ್ಮ ಮತ್ತೆ ರೂಟೀನ್ ಸ್ಟಾರ್ಟ್ ಮಾಡ್ಬೇಕು ಅಡ್ದು ನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲೇ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ನಿಕ್ಲೆ ಬೋರ್ಡ್ ಇತ್ತಂದ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಪೊಲಿ ಮಾತ ಟೈಪ್ ದ ಪ್ರಾಡಕ್ಟ್ ತೆಕ್ಕೊಂಡು ನಿಕ್ಲೆಗ ಬೇಬಿ ರಿಲೇಟೆಡ್ ಸಿರ್ಲಾಕ್ ಮಾತ್ರ ಮಂತೊಂದಿಲ್ಲ ಇದು ಸದ್ಯಾಗು ಸೊ ಒವೇ ತರಹದ ಪ್ರಾಡಕ್ಟ್ ಬೋರ್ಡ್ ಇತ್ತಂದ ಪೋಸ್ಟ್ ಡೆಲಿವರಿ ಮರ್ದು ಬೋರ್ಡ್ ಇತ್ತಂದ ನಿಕ್ಲೆ ಕೇನೋಲಿ ಸಪೋರ್ಟ್ ಮಾಡ್ಪ್ಲೆ ಸೊ ಈ ಥರ ಒಂದೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೋದೆ ಗೈಸ್. ಮಾರ್ನಿಂಗ್ದ ಕೆಲಸ ಪೂರ ಆಂಡ್ ನನ್ನೈತೆ ದೊಂಬು ಬರೋಡು ದೊಂಬು ಆಲ್ರೆಡಿ ಒಂತೆ ಬೈದಂಡೆ ನನ್ನ ಜಾಸ್ತಿ ದೊಂಬ ಆರೆ ಬದಲಿ ಐಕೋಸ್ಕರ ಕೊಪ್ಪರ ನಿತ್ಯ ನುಂಗಾರೆ ಪಾಡೊಂದುಲ್ಲೆ ಪ್ರತಿ ವರ್ಷ ಅಲ್ಲ ನಮ್ಮ ಕೊಪ್ಪರ ನುಂಗಾವ ನಮ್ಮ ಚಾನಲ್ನ ಡೈಲಿ ತೂಪಿನಕ್ಲೆಗ್ ಗೊತ್ತಿಪ್ಪು ನಮ್ಮ ಚಾನಲ್ ಸ್ಟಾರ್ಟ್ ಆದ ಒಂದು 2 ವರ್ಷ ಮುಟ್ಟ ಮುಟ್ಟ ಆವೊಂದುಂಡು ಸೊ ಅಕ್ಲೆ ಗೊತ್ತಿಪ್ಪು ಇತ್ತತುಲೆ ರಪರಪ್ಪ ಇಂದು ಬೇಲೆ ನುಂಜಿ ಮುಗಿತ ನೋಡು ಅದೇ ಪಂಡ ಸಾನ್ವಿ ಲಕ್ಕಂಡ ಬೊಕ ಆಪುಜು ಬೇಲೆಲ್ಲ ಮಲ್ಪರೆ ಬಿಡುಪುಜೇರ ಯಾರು ಐಕೋಸ್ಕರ ಮಲ್ತೊಂದುಲ್ಲ ಯಾನು ತುಲೆಗೈಸ್ ಪೂರ ಪಾಡ್ದಾಂಡು ಈ ಸತಿ ಒಂತೆ ಕಮ್ಮಿ ಮಸ್ತ್ ಕಮ್ಮಿ ಲಾಸ್ಟ್ ಟೈಮ್ ಮಾಡ್ದು ಈತೆ ಎಪ್ಪುನು ಸೊ ಅಂಚು ಒಂಚೂರು ತಿರ್ತೊಂಡು ಆತೆ ನನ್ನ ನಮ್ಮ ನೆಕ್ಸ್ಟ್ ದ ಬೇಲೆಗೆ ಪೋಯಿ ಸಾನ್ವಿ ಲಕ್ಕಿಯರು ಇತ್ತಾಕಲ್ 2 ಜನ ಮೀದು ಫ್ರೆಶ್ ಅಪ್ ಆದ ದೇವರೇ ಕೈ ಮುಗ್ಗಿಂದುಲ್ಲೇರ್ನೆ ಕೊಲ್ತು ಒಂದು ಪಾರು ಸಾನ್ವಿ ಏಪಲ ಅಂಚನೆ ಅಮ್ಮೇರೊಂಜಿ ಕೈ ಮುಗ್ಗಿನಾಗ ಬರಿಟ್ ಬತ್ತದ ಕೈ ಮುಗಿದ ಅಡ್ಡ ಬೂರ್ರಿಗೆ ಒಂಜಿ ಉಂಡು ಒಂಜಿ ರೂಟೀನೇ ಆತನಲ್ಲೆಗ ನೈಟ್ ಲಂಚನೆ ಜಪ್ಪೊಡು ದುಂಬು ಒಂಜಿ ದೇವರೇ ಕೈ ಮುಗಿದೆ ಕೃಷ್ಣಜಿ ಒಲ್ಲಿರಿಂದ ಕೇಂಡ ತೋಚ್ಪಾವಲ್ಲ ಅವೆನ್ ಮಾತ ಅಂಚನೆ ಮೂಲಿತೆ ಅಂದ ಅದು ಮತ್ತೊಂದು ಬಂಡ ಫಿಶ್ ಫ್ರೈ ಪೊಡಿ ಖಾಲಿ ಆದಿತ್ತನ್ ಗೈಸ್ ಅಂಚನೆ ಒಂದು ಇಲ್ಲಡಿ ಫಿಶ್ ಫ್ರೈದ ಪೊಡಿ ಮಂತೊನ್ಗ ಬಂದು ನಾನು ಈ ಕೆಂಪು ಮುಂಚಿನಂತೆ ಫ್ರೈ ಮಂತೊಂದುಲ್ಲೆ ದಪಂಡ ಅದಗದಗ ಆವಡಿತ್ತಿನ ಹಿಡ್ದು ಅವರ ದೊಂಬುಡು ಪಾಡ್ದು ದೆಕ್ಕದು ದೊಂಬುಡು ಪಾಡ್ರೆ ಆಯ್ಜಿ ಅದಕ್ಕೋಸ್ಕರ ಲಾಯ್ಕ್ ಮಂತು ಫ್ರೈ ಮಂತದ್ದು ಅವನೈತೆ ಮಿಕ್ಸಿಡ್ ಲಾಯ್ಕ್ ಮಂತದ್ದು ಪೊಡಿ ಮಂತು ನೋಡು ಸೊ ಒಂದು ರಪ್ಪ ಹಾಕೊಂಡು ಮಸ್ತ್ ಚೆನ್ನಾಗಿ ಗೊತ್ತಿಪ್ಪು ಎರೆ ಮತ್ತು ಗೊತ್ತಿಜ್ಜಿ ಹಿಂದೇನು ಫಾಲೋ ಮಲ್ತೋನಿರ್ಲಿ ನಿಕುಲು ಅದು ಒಂಜಿ ಫಿಶ್ ಫ್ರೈ ತ ಪೊಡಿ ಇಜ್ಜಿಡ ನಿಕುಲು ಇಲ್ಲಡೆ ಮಸಾಲನ್ ಮಂತೋನಲ್ಲಿ ಒಂತೆ ಮುಂಚಿದ ಪೊಡಿ ಅಂಚನೆ ಒಂತೆ ಪುಳಿ ಅವೇನೊಂಚೂರು ನೀರು ಪಾಡ್ದ ಈಗ ಪಾಡೋಡು ಪೊಡಿಗೆ ಸೊ ಅಂಚನೆ ಮಂಜುಳದ ಪೊಡಿ ಒಂಜಿ ಕಲ್ಲು ಪುದೆ ತೊಂದೇನು ಒಂಜಿ 2 ಚಮಚದ ಆತು ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚನೆ ಒಂಜಿ ಎಗ್ ಐಟ್ ತೋಜಾದಿಜ್ಜಿ ಬಟ್ ಪಾಡೊಂದುಲ್ಲ ನಾನು ಪುಳ್ಳಿನ ಒಂಚೂರು ನೀರು ಪುಂಟುದೈತ ರಸನ ಒಂಜಿ ಪೊಡಿಗೆ ಪಾಡೊಂದುಲ್ಲೆ ಅಂಚನೆ ಮಾತೇನಿಲ್ಲ ಮಂಜುಳದ ಪೊಡಿ ಒಂತೆ ಉಪ್ಪುನ ಒಂಚೂರು ಪೊಡಿ ಮಂತದ್ದು ಪಾಡ್ಲೆ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಸೊ ಈತೇನು ಪೂರ ಪಾಡ್ಲಾಯ್ಕ್ ಮಂತದ್ದು ಮಿಕ್ಸ್ ಮಂತೋ ನೋಡು ನಮ್ಮ ಅಂಚನೆ ಮಸಾಲ ರೆಡಿ ಆಯ್ನೆ ಒಂಜೊಂಜಿ ಮೀನಿನ ಮುರ್ಕ ಅದೊಂಜಿ 15 ಮಿನಿಟ್ಸ್ ದೀಲೆ ಹೋಯ್ತೊಂಡ್ರೆ ಮಸ್ತ್ ಶೋಕ್ ಹಾಕೊಂಡು ಇಲ್ಲಡು ಫಿಶ್ ಫ್ರೈ ಪೊಡಿ ಇಜ್ಜಿಡ ಇಂಚನೆ ಮಂತೊನ್ಲೆ ರಪ್ಪಕ್ಕ ಹಾಕೊಂಡು ಸೊ ಎರೆ ಮಾತ ಗೊತ್ತಿಜ್ಜಿ ಒಂದೇನು ಫಾಲೋ ಮಂತಲ್ಲಿ ಮಸ್ತ್ ಚೆನ್ನಾಗಿ ಗೊತ್ತಿಪ್ಪು ಗೊತ್ತು ಪನ್ನಕ್ಲಿಗೆ ಪನ್ನಿ ಯಾನು ಎಂಕಲ್ನ ಸಾನ್ವಿಗೆ ಮೀನು ತುಪ್ಪಿನ ಪಂಡ ಮಸ್ತ್ ಇಷ್ಟ ಸೊ ಐಕ್ ಮಸಾಲೆ ಪೂರ ಪಾಡ್ದಿನ ಇರ್ತಾರ ಪೊಡಿಗೆ ಒಂದು ಕಣ್ಣಿಗೆ ರಟ್ಟುಣ ಮೀನಿ ಪಂದು ಏತ ದೂರದಿಂದಲ್ಲ ಅಲ್ಲಿ ಮುಟ್ಟ ಬತ್ತು ಕುಲ್ಲು ಒಂದಿತ್ತೋಲು ಸೊ ಅದಕ್ಕೋಸ್ಕರ ಭಾರಿ ಜಾಗ್ರತೆ ಇಟ್ಟು ತೋಚ್ಪ ಒಂದೊಲ್ಲೆ ಏಪ ಪಂಡ್ರೆ ಅಪ್ಪುಜಿ ಏಪ ರಟ್ಟುಣದ ಪಂಡ್ರೆ ಅಪ್ಪುಜಿ ಅದಕ್ಕೋಸ್ಕರ ಸೊ ಅಲ್ಲಿ ಖುಷಿ ಆವಂತನ್ ಮೀನನ್ನು ಪೂರ ತೋಚ್ಪ ಅನ್ನಂಗ ಬಟ್ ಎಂಕಿಂಚಿಡೇನ ಬೇಲೆಲ್ಲ ಹೊಡಿತಂಡು ಅದಕ್ಕೋಸ್ಕರ ಅಲ್ಲೇನು ಕುಲ್ಲಾದು ಇಂಚಿನ ಮಂಗೆ ಮಲ್ತದು ಏನ ಬೇಲೆಯನ್ನು ಮಲ್ತೊಂದುಲ್ಲೆ ಅನ್ನೆಟೆ
ನಾನು ಇತ್ತೆ ಪ್ಯಾಕಿಂಗ್ದ ಕೆಲಸ ಮಲ್ತೊಂದಲ್ಲೇ ಮುಲು ಅಂತೆ ಎಲ್ಲೆಗೆ ಡೆಲಿವರಿ ಮನ್ಪರೆಂಡು ಅದಕ್ಕೋಸ್ಕರ ಇನ್ನಿಯೇ ಅವೇನು ಪ್ಯಾಕ್ ಮಂತೊಂದಿಲ್ಲ ಅದೇ ಪಂಡ ಒಂಜಿ ರಡ್ಡ್ ಪ್ರಾಬ್ಲಮ್ ಆದಿತ್ತಂಡು ಖಾಲಿ ಬಾಕ್ಸನ್ನು ಕಡಪುಂಡ ಅವಳು ಡೆಲಿವರಿ ಮನ್ಪನಾಗ ಅವು ದಕ್ಕದು ಪೂರ ಪಾಡ್ದು ಪೂರ ಫುಲ್ ಬಾಕ್ಸ್ ಪೂರ ತುಂಡಾಪುಂಡು ಅದಕ್ಕೋಸ್ಕರ ಇತ್ತೆ ರಟ್ಟದ ಬಾಕ್ಸ್ ಪೂರ ಪಾಡ್ದು ಸೇಫ್ ಆದ ಕಡಪುಡ್ನು ಸೊ ಅಂತೆ ಬೇಲೆ ಜಾಸ್ತಿ ಆಪುಣಾತೆ ಬಟ್ ನಮ್ಮ ಐಟಮ್ ಮಸ್ತ್ ಸೇಫ್ ಆದಿಪ್ಪುಂಡು ಅದಕ್ಕೋಸ್ಕರ ಅಂಚ ಬಾಕ್ಸ್ ಮಂತದ್ದು ಕಡಪುಡ್ನು ನಮ್ಮ ಮೂಲ್ದು ಒಂದು ಉಪ್ಪರು ಅಮ್ಮ ಒಂಜಿ ಮೆತ್ತದ ಮರ್ದನ್ ಮಂತೊಂದುಲ್ಲೆರ್ ಮೆತ್ತದ ಮರ್ದು ಈ ಸತಿ ದಾದ ಒಂದುಂಡು ಪಂಡ ಮುಲ್ಪ ಲೋಕಲ್ ದಕಲೆಗೆ ಕೊರೊಂದುಲ್ಲ ಏರೆಗ್ ಒಂಜಿ ಬರೋಲಿ ಆಗ್ಲೇ ಕೊರೊಂದುಲ್ಲ ಎಂಕೊಲ್ ಮೂಲು ದಾಯಪಂಡ ಒಂದು ಇನಿ ಮಲ್ತದ ಎಲ್ಲ ಕಡಪುಡ್ನ ಅಂಡ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬಟ್ ಕೆಲವರು ಒಂದು 2-3 ದಿನ ಬೊಕ್ಕಗೆ ಎಂಡೆರಡ ಅವು ಲಿಕ್ವಿಡ್ ಟೈಪ್ ಉಪ್ಪು ನೆಡ್ದವ್ರ ಬೇಗ ಹಾಳಾಪುಂಡು ಅದಕ್ಕೋಸ್ಕರ ಮುಟ್ಟ ಪರ್ಪಿನ ಹಾಕಲೆಗೆ ನಮ್ಮ ಕೊರುಲಿ ಅಂಚ ಅದು ಮೆತ್ತದ ಮಾರ್ದು ಎದುರು ಬತ್ತ ತಿಕ್ಕುವಾರ್ಡ ಹಾಕಲೆ ಮಾತ್ರ ಮಂತು ಕೊರ್ಪಿನ ಟುಲ್ಲ ನಮ್ಮ ಇಜಿಂದ ಅವು ಮಸ್ತ್ ಹಾಳಾಪುಂಡು ಅದಕ್ಕೋಸ್ಕರ ಹೆಂಗಲ್ಲ ಸಾನ್ನಿ ತುಲಿ ಮುಲ್ಲು ಅಮ್ಮೇರ್ ನೊಟ್ಟು ಪೈಪ ತೊಂದೀರ್ ಹೆಲ್ಪ್ ಮಲ್ಪನಿಗೆ ಹೆಲ್ಪ್ ಸಾನ್ವೀರ್ ಹೆಲ್ಪ್ ಮಲ್ಪನೆ ಪಪ್ಪಾಗ ಅಂದೆ ಬಂಗಾರ ಅಂದೆ ಗೈಸ್ ಬತ್ತಿರ್ಗೆ ಅದು ಪೋಪ ಐತೆ ಕೊಳ್ಳಿ ತೊಂಬರ್ರೆ ಫೋನ್ ಬತ್ತನ್ ರಾಜರೇ ರೀಚ್ ಅವನ್ ಬತ್ತ ಗೈಸ್ ಎಂಕಲ್ ಒಂದು ಬಚ್ಪೆದ ಏರ್ಪೋರ್ಟಿಗೆ ಬರೋದಿಲ್ಲ ಆ್ಯಕ್ಚುಲಿ ಒಂಜಿ ಪ್ಲೇನ್ ಪೋನುಂಡು ಮೇ ಬಿ ಅವೇ ಆದಿಪ್ಪು ಬತ್ತತೊಲೆ ಮಸ್ತ್ ಶೋಕುಂಡು ನಮ್ಮ ಬಚ್ಪೆದ ಒಂಜಿ ಏರ್ಪೋರ್ಟ್ ಸೊ ಒಂದು ಅಲ್ತ ವ್ಯೂ ತೂಲೆ ತೂದಿತ್ತಿ ಜರ್ಡೆಯರ್ಲ ತೂವೊಲಿ ನಿಕುಲು ಅಪ್ಪಕ್ಕ ಬೊಲ್ದು ರಟ್ಟು ಏರು ಕುಲ ಬೊಲ್ದು ಆತೀನಿ ದಕ್ಷ ಬಾಬಾ ಏರು ದೂರ ಬರ್ತೀನಿ ಬಲ್ಲೆ ದೂರ ಬರ್ತೀನಿ ಇರ್ ಬಂಗಾರ ದಕ್ಷ ಬಾಬಾ ಆಯ್ ಮಲ್ಪಿ ಬರ್ತಿರತ್ತೆ ಲ್ಯಾಂಡ್ ಆಯರ್ ಅಣ್ಣ ಬೈದೀನಿ ಬಂಗಾರ ಅಣ್ಣ ಬೈದೀನಿ ಮಾಮಿ ಬೈದೀನಿ ತುಲೆ ಎದುರು ತೂತು ಚಲು ಮಾಮಿ ಬೈದೀನಿ ತುಲೆ ಅವಳು ಮಾಮಿ ಅಲ್ಲಿ ಬಂಗಾರ ತಲೆ ಅಣ್ಣ ಬೈದೀನತ್ತೆ ಬಾಬಾ ಇದ್ದರ್ತು ಮೊಬೈಲ್ ತೋದ್ದು ಅಂತ ಇರುತ್ತೆ ಎದುರು ಬೈದಿರ ತಾನು ಅದೇ ಶಾನ್ ಬಂಗಾರ ಅಣ್ಣ ಬೈದೀನಿ ನಾನು ತೆಂಗುಲ್ ಸೀದಾ ಒಂಜಿ ಅಲ್ಪನೆ ಏರ್ಪೋರ್ಟ್ ತಿರ್ತಡೆ ಒಂಜಿ ಹೋಟೆಲ್ ಇತ್ತಂಡು ಸೊ ಅಡೆ ಬತ್ತ ಎಂಗಲ ಸಾನ್ವಿ ಅಂತೂ ದಾಲಕ್ಕೆ ಏನೊಂದಿತ್ತು ಜೋಲು ಯಾನ್ ಬೊಕ್ಕ ಪೋದು ಪಿದಾಯ್ಡೆ ಕುಲ್ಲೋಡಾಂಡು ಸೊ ಸಕ್ಷಂತ ಐನಾತ್ ಗೊಬ್ಬ ಒಂದಿತ್ತೆ ಸೊ ನನ್ನ ಇಲ್ಲ ಪಿದಾಡುವ ನಾ ಮನ್ಮುಲ್ ತೊಡ್ದು ಸಾನಿನ ಮಾಮಿ ತಿರ್ತುಲ್ಲೇರು ಸೊ ನಿಲ್ಕುಂತುಲಿ ಶಾನು ಎರ ನಿಲ್ಕು ನೀರು ಬಂಗಾರ ಅಲ್ಲಿ ಅವಳು ಶಾನ ಮಾಮಿಗೆ ಹಾಯ್ ಮಲ್ಪ್ಲೆ ಹಾಯ್ ಅಲ್ಲಿ ಬಗ್ರಿ ತೋ ಅಜ್ಜಿ